ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲ ಸ್ವಾಗತ. ಇನಿ ಆನೊಂಜಿ ತುಳುನಾಡದ ಸ್ಪೆಷಲ್ ಆಯಿನ ರೆಸಿಪಿ ಕೋರಿ ಬಣ್ಣ ಮಂಜೋಲು ಎಂಚ ಮಲ್ಪುನೊಂದು ತೋಜಾದ್ ಕೊರ್ಪೆ. ತುಲೆ ಐಕದು 1 ಕೆಜಿ ಕೋರಿಗೆ ತೊಂದೆ, ಕ್ಲೀನ್ ಮಲ್ತ್ ದೆಕ್ದೀತ. ಬೊಕ್ಕ ಒಂಜಿ ಇರುವ ಘಾಟಿ ಮುಂಚಿಗೆ ತೊಂದೆ. ಬೊಕ್ಕ ಒಂಜರೆ ನೀರುಳ್ಳಿ ಸ್ಲೈಸ್ ಮಲ್ತಿಗೆ ತೊಂದೆ. ಒಂದು 12 ಬೆಳ್ಳುಳ್ಳಿ ಚೂಲಿ ಜಾರದು ಕ್ಲೀನ್ ಮಲ್ತಿಗೆ ತೊಂದ. ಬೊಕ್ಕ ಒಂಜಿ ಚಮಚ ಕಸ್ಕಸಗೆ ತೊಂದೆ, ಒಂದೆಟ್ಟು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಬರ್ಪುಂಡು. ಬೊಕ್ಕ ಒಂಜರೆ ಮುಷ್ಟಿ ಕೊತ್ತಂಬರಿಗೆ ತೊಂದ. ಬೊಕ್ಕ 15 ಕಾಳು ಎಡ್ಡೆ ಮುಂಚಿಗೆ ತೊಂದ. ಒಂಜಿ ಎಲ್ಯ ಸ್ಪೂನ್, ಒಂಜಿ ಸ್ಪೂನು ಜೀರಿಗೆಗೆ ತೊಂದ. ಬೊಕ್ಕ ಓಮ ಎಲ್ಯ ಸ್ಪೂನ್ ದಾತ, ಅರ್ಧ ಸ್ಪೂನ್ ದಾತಿಗೆ ತೊಂದ. ತುಲೆ ಈತೆ. ಬೊಕ್ಕ ಮಂಜೋಲು ಮೆತ್ತೆ ಒಂಜಿ ಎಲ್ಯ ಸ್ಪೂನ್ಗೆ ತೊಂದ. ರುಚಿಗೆ ಉಪ್ಪು. ಬೊಕ್ಕ ಮೇಯ್ನ್ ಬಣ್ಣ ಮಂಜೋಲ್ದ ಟೇಸ್ಟ್ ತಾರಾಯಿದ ಪೇರು. ತಾರಾಯಿದ ಒಂಜಿ ಮಲ್ಲ ತಾರಾಯಿನ ಒಂತೆ ನೀರು ಪಾಡ್ದು ಕಡೆದು ದಪ್ಪ ಪೇರ್ಗೆ ಎತ್ತಿದೀತ. ನೀರು ಮಲ್ಪೊರ್ಚಿ, ದಪ್ಪ ಪೇರು. ಬೊಕ್ಕ ಒಂದು ಮಸಾಲೆ ಮಾತ ಫ್ರೈ ಫ್ರೈ ಮಲ್ಪರೆಗ್ ತಾರದೆಣ್ಣೆಗೆ ತೊಂದ. ತುಕ ಇತ್ತೆ ಪೂರ ಮಸಾಲೆನು ಫ್ರೈ ಮಲ್ತಿಗೆ ತೊಂದ ಎಣ್ಣೆಡು. ತುಲೆ ಒಂಜಿ ಸ್ಪೂನ್ ತಾರದೆಣ್ಣೆ ಪಾಡಿ ಐತೆ ಮಸಾಲೆ ಫ್ರೈ ಮಲ್ತಿಗೆ ತೊಂಡ್ರೆ. ಎಣ್ಣೆ ತುಲೆ ಹದ ಬೆಚ್ಚಾಂಡು. ಗ್ಯಾಸ್ ಹದ ಮೀಡಿಯಂ ಫ್ಲೇಮ್ ಇದು ಅಪ್ಪಲ ಮಸಾಲೆ ಫ್ರೈ ಮಲ್ಪೊಡು. ಇತ್ತೆ ಕೊತ್ತಂಬರಿ ಪಾಡ್ಗ. ಕೊತ್ತಂಬರಿ ಪಾಂಡು. ಫ್ರೈ ಮಾಡ್ಬೋದು. ಎಡ್ಡೆ ಮುಂಚಿ ಪಾಡಿಯ. ಅದ ಗ್ಯಾಸ್ದ ಫ್ಲೇಮ್ ದೀದ್ ಫ್ರೈ ಮಲ್ಪೊಡು. ಮಸ್ತ್ ಟೇಸ್ಟ್ ಆಪುಂಡು. ರೊಟ್ಟಿಗಂತೂ ಒಂದು ಪಂತಿನ ಸಾರು ಮಸ್ತ್ ಲಾಯ್ಕ್ ಆಪುಂಡು. ನೆಟ್ ಮೇಯ್ನ್ ಫ್ಲೇವರ್ ಬರ್ಪಿನೇ ತಾರಾಯಿದ ಪೇರುಡು. ತಾರಾಯಿ ಪಾರ್ದು ಕಡೆ ರಿಜಿ ತಾರಾಯಿದ ಪೇರು ಮೆತ್ತೆ ಪಾಡೊಂದುಲ್ಲ. ಮೆತ್ತೆ ಪಾಡಿಯ. ಸರಿ, ಮಸಾಲೆ ಲಾಯ್ಕ್ ಫ್ರೈ ಬರ್ತುಂಡು. ಇತ್ತೆ ಜೀರಿಗೆ ಪಾಡ್ಗ. ಜೀರಿಗೆ ಪಾಡ್ದು ಫ್ರೈ ಮಲ್ಪುಗ. ಮಸಾಲೆನ ಒಂಜಿ ಆಯ್ಬೇಕು ಒಂಜಿ ಪಾಡ್ದು ಫ್ರೈ ಮಲ್ತಂದುಲ್ಲ. ಇತ್ತೆ ಓಮ ಪಾಡೊಂದುಲ್ಲ. ಒಂಜೊಂಜಿ ಮಸಾಲೆ ಬೇಗ ಕಾಯುಂಡು, ಒಂಜೊಂಜಿ ಮಸಾಲೆ ಸ್ಲೋ ಕಾಯುಂಡು ಅಂಚ. ಇತ್ತೆ ತುಲೆ ಒಂಜಿ ಸ್ಪೂನ್ ದಾತ್ ಕಸ್ಕಸಗೆ ತಂದು ಅವೆಲ್ಲ ಪಾಡೊಂದುಲ್ಲ. ಅವೆಲ್ಲ ಪಾಡಿಯ ಫ್ರೈ ಮಲ್ತ ಆಂಡ್ ಮಸಾಲೆ ಫ್ರೈ ಗೆಪ್ಪುಗ. ತುಲೆ ಐತೆ ಒಂಜಿ ಸ್ಪೂನು ತಾರದೆಣ್ಣೆ ಪಾಡಿಯ. ನೆಟ್ಟು ಘಾಟಿ ಮುಂಚೆ ಇರುವಾಗೆ ತೊಂದೈತೆ, ಅವು ಫ್ರೈ ಮಲ್ತಿಗೆ ತೊಂದ್ರೆ. ಯಾನಿಗಲೆ 1 ಕೆಜಿ ಕೋರಿದ ಅಳತೆದ ಮಸಾಲ ಪನೊಂದುಲ್ಲೆ. ಚೂರು ಎಣ್ಣೆ ಬೆಚ್ಚಾವಡು. ಎಣ್ಣೆ ಬೆಚ್ಚಾಂಡು. ಐಕ್ ಘಾಟಿ ಮುಂಚಿ ಪಾಡೊಂದುಲ್ಲ. ಗ್ಯಾಸ್ದ ಫ್ಲೇಮ್ ಸ್ಲೋ ದೀಲೆ. ಸ್ಲೋ ದೀದ್ ಫ್ರೈ ಮಲ್ಪಲೆ. ಅವು ಕರಂಚೆರೆ ಬಿಡ್ರೆ ಬಲ್ಲಿ, ಕರಂಚಿನ ಟೇಸ್ಟ್ ಪೋಪುಂಡು. ಒಂಜೊಂದು ತುಳುನಾಡ್ದ ಬಾರಿ ಲಾಯ್ಕದ ರೆಸಿಪಿ ಕೋರಿ ಬನ್ನ ಮಂಜೋಲು. ಹೊರ ಟ್ರೈ ಮಲ್ಪಲೆ, ಮಸ್ತ್ ಲಾಯ್ಕ್ ಆಪುಂಡು. ಕೋರಿ ಡಿಫ್ರೆಂಟ್ ಡಿಫ್ರೆಂಟ್ ವೆರೈಟಿ ಉಂಡು ನಮ್ಮ ತುಳುನಾಡ್ದ. ಮಸ್ತ್ ಲಾಯ್ಕ್ ಲಾಯ್ಕ್ ಆಪುಂಡು. ಕೋರಿ ಬಣ್ಣ ಮಂಜೋಲು ಊರ್ದ ಕೋರಿದ ಮಸ್ತ್ ಟೇಸ್ಟ್ ಆಪುಂಡು. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಸಪೋರ್ಟ್ ಮಲ್ತೊಂದುಲ್ಲರ ಇಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ತುಲೆ ಸ್ಲೋ ಫ್ಲೇಮ್ ಇಡೆ ಮಸ್ತ್ ಲಾಯ್ಕ್ ಮಲ್ತದು ಮುಂಚಿ ಫ್ರೈ ಮಲ್ತೊಂದುಲ್ಲ. ಸ್ಲೋ ಮಲ್ಪೊಡು. ಆಂಡೊಂದು ಫ್ರೈ ಎಪ್ಪುಗ. ಇತ್ತೆ ನೀರುಳ್ಳಿ ಫ್ರೈ ಮಲ್ತಿಗೆ ತೊಂಡ್ರೆ. ಒಂಜೇ ಸ್ಪೂನ್ ತಾರದೆಣ್ಣೆ ಪಾಡ್ದ ನೀರುಳ್ಳಿ ಫ್ರೈ ಮಲ್ಪರೆಗ್. ತುಲೆ ಎಣ್ಣೆ ಬೆಚ್ಚಾಂಡು. ಇತ್ತೆ ನೀರುಳ್ಳಿ ಪಾಡುವ. ಒಂಜರೆ ಮೀಡಿಯಮ್ ನೀರುಳ್ಳಿಗೆ ತಂದೆ. ತುಲೆ ಒಂದೆಲ್ಲ ಲಾಯ್ಕ್ ಮಲ್ತದ್ದು ಫ್ರೈ ಮಲ್ಪೊಡು. ಐಕೆ ಬೆಳ್ಳುಳ್ಳಿಲ ಪಾಡೊಂದುಲ್ಲೆ. ರಡ್ಡು ಒಟ್ಟು ಫ್ರೈ ಆಪುಂಡು. ಲಾಯ್ಕ್ ಮಲ್ತದ್ದು ಫ್ರೈ ಆವೊಂದುಂಡು. ಒಂದು ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ಪುಗ. ತುಲೆ ನೀರುಳ್ಳಿ ಫ್ರೈ ಆಂಡ್ ಜಾಸ್ತಿ ಕೆಂಪು ಕೆಂಪು ಕಪ್ಪು ಕಪ್ಪು ಅಂಚ ಕರ್ಂಚದ ಫ್ರೈ ಮಲ್ಪೊಡು ಪಂಡಿದ್ದಿಂದೆ. ಅದ ಪಿಂಕ್ ಪಿಂಕ್ ಕಲರ್ದಾತು ಅಂತೆ ಬ್ರೌನ್ ಕಲರ್ದಾತು ಬಾಡಂಡ ಯಾವು ಒಂದು ಆಂಡ್ ಇತ್ತೆ ಗೆಪ್ಪುಗ. ತುಲೆ ಮಸಾಲ ಮಾತ ಫ್ರೈ ಮಲ್ತಿಗೆ ತೊಂಡ. ತುಲೆ ನೀರುಳ್ಳಿ ಈತ್ ಫ್ರೈ ಆಂಡ ಯಾವು. ಒಂಜಿ ಸ್ಪೂನ್ ದಾತ್ ಮಂಜೊಲ್ ಪಾಡ್ದ. ತಾರಾಯಿ ನೆಕ್ ಕಡೆದು ಪಾಡ್ರೆ ಗಿಜ್ಜಿ, ತಾರಾಯಿದ ಪೇರ್ ಮಾತ್ರ. ಉನೇನಿತೆ ಈತೆ ಮಸಾಲನ ಸಣ್ಣ ಮಲ್ತು ಕಡೆದಿಗೆ ತೊನ್ಗ. ಗ್ರೈಂಡರ್ ಇತ್ತಿನ ಗ್ರೈಂಡರ್ ಕಡೆಲೆ, ಮಿಕ್ಸಿ ಇತ್ತಿನ ಮಿಕ್ಸಿ, ಕಲ್ಲು ಇತ್ತಿನ ಕಲ್ಲು, ಸಣ್ಣ ಮಲ್ತು ಮಾತ್ರ ಕಡೆದಿಗೆ ತೊನ್ಲೆ. ಇತ್ತೆ ಒಂದೇನು ಕಡೆಗ ತುಲೆ ಮಸಾಲೆ ಸಣ್ಣ ಮಲ್ತದ ಕಡೆದಿಗೆ ತೊಂದ. ನೆಕ್ ತಾರಾಯಿ ಪಾಡ್ದಿಜ, ತಾರಾಯಿದ ಪೇರ್ ಪಾಡ್ರಿ. ಒಂದು ಮೂಜಿ ಎಲ್ಲೆ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತಿಗೆ ತೊಂದೆ. ಒಂದು ರಡ್ಡ ನೀರುಳ್ಳಿ, ಉಪ್ಪು, ಮಂಜೋಲು. ಇತ್ತೆ ಕೋರಿ ಬೇಯರ್ದೀಕ. ತುಲೆ ಇತ್ತೆ ಬಾಜನದಿದ್ದು ಮೂಜಿ ಚಮಚ ಎಣ್ಣೆ ಪಾಡ್ದ, ತಾರೆದ ಎಣ್ಣೆ ಪಾಡ್ದ. ಬೆಚ್ಚ ಒಂದುಂಡು ತಾರೆದ ಎಣ್ಣೆ ಬೆಚ್ಚ ಉಂಡು. ಮೂಜಿ ಚಮಚ ಪಾಡ್ದೆ, ಮೂಜಿ ಸ್ಪೂನ್ ದಾತು ತಾರೆದ ಎಣ್ಣೆ ಪಾಡ್ದೆ. ಇತ್ತೆ ನೀರುಳ್ಳಿ ಕಟ್ ಮಲ್ದೀತಿನ ಪಾಡೊಂದುಲ್ಲೆ. ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ಪುಗ. ರಡ್ಡ್ ನೀರುಳ್ಳಿಗೆ ತೊಂದೆ ಫ್ರೈ ಮಲ್ಪುಗ. ಒಂದು ಮಸ್ತ್ ಶೋಕ್ ಆಪುಂಡು ರೆಸಿಪಿ, ಮಸ್ತ್ ಟೇಸ್ಟ್. ಅವು ತಾರೈದ ಪೇರುಡೋಸ್ಕರ ಐತ ಟೇಸ್ಟ್ ತಿನ್ನ ಲಾಯ್ಕ್ ಬರ್ಪುಂಡು. ಉಪ್ಪುಗ್ಲ ಆಪುಂಡು, ಆಂಡ ರೊಟ್ಟಿಗೆ ಮಸ್ತ್ ಪಂತಿನ. ಏರ್ಲ ನಿಗಿಲೋರ ಟ್ರೈ ಮಲ್ತು ತೂಲೆ. ನಿಗಿಲ್ ಏರ್ಲ ಬಿನ್ನೇರು ಬರ್ತೀರಿ ಪೂರ ಸ್ಪೆಷಲ್ ಉಂದು. ನೀರು ದೋಸೆಗಳ ಲಾಯ್ಕ್ ಆಪುಂಡು, ರೈಸ್ಗಳ ಲಾಯ್ಕ್ ಆಪುಂಡು. ತುಲೆ ನೀರುಳ್ಳಿ ಫ್ರೈ ಆವೊಂದುಂಡು. ನೀರುಳ್ಳಿ ಫ್ರೈ ಆವಡು. ತುಲೆ ನೀರುಳ್ಳಿ ಇತ್ತು ಫ್ರೈ ಆಂಡ ಯಾವು. ಹದ ಕೆಂಪು ಕೆಂಪು ಕಲರ್ ಕರ್ಂಚ ಒರ್ಚಿ ಖರ್ಚಂಡ ಪೂರ ಕೈಪದ ಟೇಸ್ಟೇ ಪಪ್ಪುಂಡು. ಇತ್ತೆ ಟೊಮೆಟೊ ಪಾಡೊಂದುಲ್ಲೆ. ಮೂಜಿ ಎಲ್ಲೆ ಟೊಮೆಟೊ ಪೂರ ಪಾರ್ದು ಫ್ರೈ ಮಲ್ಪುಗ ಲಾಯ್ಕ್. ಉಂದೆನ್ನ ಲಾಯ್ಕ್ ಫ್ರೈ ಮಲ್ಪುಲೆ. ತುಲೆ ಇತ್ತೆ ಟೊಮೆಟೊ ಫ್ರೈ ಆಂಡ್. ಟೊಮೆಟೊ ಲಾಯ್ಕ್ ಫ್ರೈ ಆಂಡ್. ಇತ್ತೆ ಕೋರಿ ಪಾಡ್ಗ. ಇತ್ತೆ ನೆಕ್ಕು ಕ್ಲೀನ್ ಮಲ್ತ್ ದೀತಿನ ಕೋರಿ ಪಾಡ್ಗ. ಕೋರಿ ಪಾಡಿಯ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಕೋರಿ ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂದುಲ್ಲ. ಕೋರಿ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ತ. ಇತ್ತೆ ಮಂಜೊಲ್ದ ಪೊಡಿ ಪಾಡ್ಗ. ನೆಕ್ ಒಂಜಿ ರಡ್ಡರ ಚಮಚದಾತ್ ಪಾಡಿ, ಎಲ್ಲೆ ರಡ್ಡರ ಚಮಚದಾತ್ ಪಾಡಿ, ಮೂರು ಚಮಚದಾತ್ಲ ಪಾಡೊಲಿ, ದಾಲ ಬುಜಿ. ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ತೊಂದುಲ್ಲ. ಮಂಜಲ್ ಪಾಡ್ದಂತೆ ಫ್ರೈ. ಇತ್ತೆ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಪಾಡ್ಲೆ. ನಿಗಲೆ ರುಚಿಗೆ ಏತ್ ಬೋಡಾತ್ ಪಾಡ್ಲೆ. ಹಿಂದೆ ಎಂಕುಲು ಇತ್ತು ಪಾಡಿಯ. ಉಪ್ಪು ಅಂತ ಯಾಪಲ ಕಮ್ಮಿ ಪಾಡ್ಲೆ, ಬೊಕ ಬೋಡಾಂಡ ಪಾಡೊಲಿ. ಜಾಸ್ತಿ ಆಂಡ ಕಮ್ಮಿ ಮಲ್ಪರೆ ಆಪುಜಿ. ಕಮ್ಮಿ ಆಂಡ ಒಂತೆ ಪಾಡ್ದು ಅಡ್ಜಸ್ಟ್ ಮಲ್ಪರೆ ಆಪುಂಡು. ಇತ್ತೆ ತುಲೆ ಕಡೆದ್ದಿತ್ತಿನ, ಸಣ್ಣ ಕಡೆದ್ದಿತ್ತಿನ ಮಸಾಲೆ ಪಾಡೊಂದುಲ್ಲ. ನೆಕ್ ನೀರು ಪಾಡ್ದು ಪೂರ ಬೇಯ್ಪಾರತ್ತು. ಒಂದು ಮಸಾಲೆ ಎಡೆ ಬೇಯ್ಪಾರೆ. ಈಗ ತುಲೆ ಇತ್ತೆ ಮಸಾಲೆ ಮಾತ ಪಾಡಿಯ. ಮಸಾಲೆ ಪಾಡ್ದು ಮಿಕ್ಸ್ ಮಲ್ತ. ನೆಕ್ಕೊಂತೆ ಪಾಡ್ರೆಂಡು ನೀರು. ಓ ನೀರು ಗೊತ್ತುಂಡೆ ನಿಗಲ್ ತಾರಾಯಿ ಪೇರ್ಗೆತ್ತು ಸುರೂತ ಪೇರ್ ದಪ್ಪ ಪೇರ್ಗೆತ್ತು ದಿಪ್ಪರತೆ. ಅವತ್ತು ಸೆಕೆಂಡ್ ಸರಿ ತೆಲು ಪೇರ್ಗೆತ್ತಿ ಪರತೆ. ಅವು ಅವಿ ಐಟೆ ಅಂಕುಲ್ ಮಸಾಲೆ ಕಡೆಯವನು. ಮಸಾಲೆ ಕಡೆಯನಗ ತೆಲು ಪೇರು ಕಡೆಯಲಿ, ದಪ್ಪ ಪೇರು ಬೇಯರ್ ಅವು ಬೊಕ್ಕ ಮಸಾಲೆ ಕೂಟೆರ್ಬೋಡು. ತೆಲು ಪೇರು ಕಡೆಲೆ. ತುಲೆ ಒಂತೆ ಆ ಮಸಾಲೆ ಕಡೆದಿನ ನೀರು ತೆಲು ಪೇರು ತುಲೆ ಸೆಕೆಂಡ್ ಸಲಿ ದಿನ ನೀರನ್ನು ಪಾಡೊಂದುಲ್ಲ. ಈತೆ ತುಲೆ ನೀರ್ದು ಕ್ವಾಂಟಿಟಿ ತುಲೆ. ಈತೆ ಮಸಾಲ ಪಾಡ್ದಿತ್ತೆ. ಕೋರಿ ಬೈಯರ್ ದೀಕ. ನಮ್ಮ ತುಳುನಾಡ್ದ ಸ್ಪೆಷಲ್ ಕೋರಿ ಬನ್ನ ಮಂಜೋಲ್ ಇತ್ತೆ ಇಂಚ ಬೇಯರ್ ದಿಕ್ಕ. ಇತ್ತೆ ಬೇಯಡುಂದು. ತುಲೆ ಅವು ಕಡೆ ದಿನ ಮಸಾಲಾಡು ಲಾಯ್ಕ್ ಮಲ್ತಿದ್ದು ಕೋರಿ ಬೇಯ್ತುಂಡು. ತುಲೆ ಬೇಯ್ತುಂಡು, ಲಾಯ್ಕ್ ಮಲ್ತಿದ್ದು. ಉಪ್ಪು ಪೂರ ರುಚಿಗೆ ಪಾಡ್ದ. ಬೊಕ್ಕ ಟೇಸ್ಟ್ ತೂದು ಪಾಡ್ಲೆ. ಇತ್ತೆ ದಪ್ಪ ತಾರೈದ ಪೇರು ಕಡೆದಿತ್ತತೆ, ಅವೇನು ಪಾಡೊಂದುಲ್ಲ. ಇತ್ತೆ ಪಾಡ್ರೆ ಈಗ ನೆಕ್ ಪಾಡ್. ತುಲೆ ದಪ್ಪ ತಾರೈದ ಪೇರು ಪಾಡಿಯ. ತುಲೆ ತೆಲು ಪೇರತ್ತು ದಪ್ಪ ಪೇರ್ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ. ತುಲೆ ಕೋರಿ ಸಾರ್ದ ಕಲ್ಲರ್ ತುಲೆ ಕೋರಿ ಬಣ್ಣ ಮಂಜೋಲ್ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತಾ. ಉಪ್ಪು ಟೇಸ್ಟಿಗೆ ಏತ್ ಬೋಡು ತೂಲೆ ತೂದು ಪಾಡ್ಲೆ. ಮಸ್ತ್ ದಪ್ಪ ಆಂಡ ತೆಲು ಪೇರ್ ಕಡೆ ದೀತಿನ ಉಪ್ಪುಂಡತೆ ಕಲ್ಲು ದೇಕಿನ ನೀರು ಅವು ಮತ್ತೆ ಇತ್ತನ ಚೂರು ಪಾಡ್ದು ತೆಲುಪು ಮಲ್ಪ್ಲೆ ಬೋಡಾಂಡ. ತುಲೆ ಇತ್ತೆ ಒಂದು ಚೂರು ನೀರು ಎಂಕುಲು ಪಾಡಿಯ ದಪ್ಪ ಉಂಡು ತೆಲುಪು. ತುಲೆ ಒಂದು ಇತ್ತೆ ಪಾಡಿಯ ಇತ್ತೆ ಒಂದು ಕೊದ್ದಿಯಾಡು ಲಾಯ್ಕ್ ಮಿಕ್ಸ್ ಮಲ್ತು ವರದಿ ಇದು ಕೊದ್ದೆರೆ ಬಿಡ್ಕೊಂಡು ಲಾಯ್ಕ್ ಕೊದ್ದಿಯಾಡು. ತುಲೆ ಕೋರಿ ತಾರಾಯ್ದ ಪೇರು ಕೂಟಿದು ದೀದಾಯ್ ಬೊಕ್ಕ ಏತ್ಲಾಯ್ ಕೊದ್ದಿದ್ದು ತುಲೆ ಎತ್ತು ಶೋಕು ತೋಜುಂಡು ಬಣ್ಣ ಮಂಜೋಲಿ ಎಂಕ್. ತುಲೆ ನೆಕ್ ತಾರಾಯಿ ಪಾಡ್ದು ಕಡೆ ರೆಜ್ಜಿ ತಾರಾಯ್ದ ಫ್ಲೇವರ್ ಅವು ತಿನ್ನಗಾತ್ ಶೋಕ್ ಬರ್ಪುಂಡು ಟೇಸ್ಟ್ ತಾರಾಯ್ದ ಪೇರ್ದ. ಬಣ್ಣ ಮಂಜೋಲ್ ರೆಡಿ. ತುಲೆ ಕೋರಿ ಬಣ್ಣ ಮಂಜೋಲ್ ರೆಡಿ ಆತಂಡು. ಒಂದು ಮೂಡೆಗ್ ನೀರು ದೋಸೆಗ್ ರೈಸ್ಗ್ ಬೊಕ್ಕ ಕೋರಿ ರೊಟ್ಟಿಗಂತೂ ಪಂತಿನ ರೊಟ್ಟಿ ಸಾರು ಮಸ್ತ್ ಲಾಯ್ಕ್. ನಿಗಲ್ ಅವರ ಟ್ರೈ ಮಲ್ಪ್ಲೆ. ನಿಗ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೇರ ಅಗಲ್ ಸಬ್ಸ್ಕ್ರೈಬ್ ಮಲ್ತ್ ಎಂಕ್ ಸಪೋರ್ಟ್ ಮಲ್ಪ್ಲೆ. ಈ ವಿಡಿಯೋ ತೂಯಿನೈಕ್ ನಿಗಲೆ ಉಡಲ್ ಜಿಂಜಿನ ಸೊಲ್ಮೆಲೆ. ಇಂಚೆನೆ ತುಳುನಾಡ್ದ ಎಡ್ಡೆಡ್ಡೆ ರೆಸಿಪಿನ್ ಮಾತ ವಿಡಿಯೋ ಪಾಡುವ. ಇನಿತ್ತ ಕೋರಿ ಬಣ್ಣ ಮಂಜೋಲ್ದ ರೆಸಿಪಿ ಎನ್ನ ಅಮ್ಮನ ರೆಸಿಪಿ.